ನಮಸ್ಕಾರ ಮತ್ತೆ ಏನ್ ಚಲ್ಲರು ಇನಿ ನಮ್ಮ ಕುಡ್ಲದ ಫೇಮಸ್ ರೆಸಿಪಿ ಲತ್ತಂಡೆ ಸುಕ್ಕ ಎಂಚ ಮಲ್ಪುನ್ ಪಂದು ತೂಕ ಹೆಚ್ಚಿನಕ್ಲ ಫೇವ್ರೆಟ್ಲ ಒಂದು ಅಂಚನ ಬಲೆ ತೂಕ ಎಂಚ ಮಲ್ಪುನ್ ಪಂದು ಸುರುಕು ಏನೊಂಜಿ ಬಣಲೆಗ್ 2 ಚಮಚದಾದ ತಾರದೆಣ್ಣೆ ಪಾಡೊಂದುಲ್ಲೆ ಐನಾತ್ ತಾರದೆಣ್ಣೆನ ಯೂಸ್ ಮನ್ಪೆ ಒಗ್ಗರಣೆ ಪಾಡ್ರೆಗ್ ಎಣ್ಣೆ ಬೆಚ್ಚೈನೆ ಮುಲ್ಪೊಂಜಿ ಅರ್ಧ ಚಮಚದಾದ ಸಾಸಿಮೆ ಪಾಡೊಂದುಲ್ಲೆ ಸಾಸಿಮೆ ಸರಿ ಇಟ್ಟು ಪುಡ ಒನಡು ಇತನಿಕ್ಕೆನು ಗುದ್ದಿನ ಒಂಜಿ 2 ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಚೂರು ಬೇಸೊಪ್ಪು ಬೆಳ್ಳುಳ್ಳಿ ಕಾಯಿನೆ ಏನು ಮುಲ್ಪೊಂಜಿ ಅರ್ಧ ನೀರುಳ್ಳಿನ ಕೊಚ್ಚಿದ ಪಾಡೊಂದುಲ್ಲೆ ನೀರುಳ್ಳಿ ಅಂಚನೆ ಒಂಜಿ ಚೂರು ಫ್ರೈ ಆವೋಡು ನೀರುಳ್ಳಿ ಫ್ರೈ ಆಂಡ್ ಯಾವು ನನ್ನ ನೆಕ್ ಲತ್ತಂಡೆ ಪಾಡ್ಕ ಏನು ಮುಲ್ಪ 1/4 kg ದಾತ ಲತ್ತಂಡೆ ಗತ್ತುಂಡೆ ಇಂದೆಂತುಲೆ ಇಂಚ ಉದ್ದ ಕಟ್ ಮಲ್ತೊಂದೆ ಅಂಚನೆ ನಿಕ್ಲು ಒಗ್ಗರಣೆ ಬೋಡ ಲಾಸ್ಟಿಗ್ಲ ಕೊರಲಿ ಅಂಡ ಒಗ್ಗರಣೆ ಬೀತಿನ ಲತ್ತನೆ ಒಂದತ್ತು ಬೇತ ತರಕಾರಿ ಅಂಚನೆ ಒಗ್ಗರಣೆ ಬೀತಿನ ಇತ್ತಂತೆ ರುಚಿ ಜಾಸ್ತಿ ಅಂಚದು ಇದನ್ನ ಒಂಜಿ ನಿಮಿಷ ಇಂಚಿನೆ ಫ್ರೈ ಮಲ್ತೊಂಗ ನನ್ನ ಲತ್ತಂಡೆ ಬೇಯರೆ ಏನು ಮುಲ್ಪ ಅರ್ಧ ಲೋಟದಾತು ನೀರು ಪಾಡೊಂದುಲ್ಲೆ ನೀರು ಜಾಸ್ತಿ ಸುರುಕೆ ಪಾಡ್ರೆ ಪೋಡ್ಚಿ ಬೊಕ್ಕ ಬೋಡ ತೂದು ಪಾಂಡಂಡ್ ಇದನ್ನ ಮಿಕ್ಸ್ ಮಲ್ತೊಂಗ ನನ್ನ ನೆಕ್ ರುಚಿಗೆ ತಕ್ಕ ಉಪ್ಪು ಅಂಚಿನ ಒಂಜಿ ಅರ್ಧ ಚಮಚದಾತು ಸಕ್ಕರೆ ಪಾಡೊಂದುಲ್ಲೆ ಸಕ್ಕರೆ ಆಪ್ಷನಲ್ ಅಂಡ ಪಾಂಡ ಅಂತ ರುಚಿ ಜಾಸ್ತಿ ಆಪುಂಡು ಅಂಚನೆ ವರ ಲಾಸ್ಟ್ ಮಿಕ್ಸ್ ಮಲ್ತೊಂಗ ನನ್ನ ಒಂಜಿ ಪ್ಲೇಟ್ ಮುಚ್ಚಿದ್ದು ಗ್ಯಾಸ್ ನಾಯನಾತ ಹದೊಟ್ಟದಿದ್ದು ಒಂಜಿ 10 ನಿಮಿಷ ಬೇಯ್ಪವುಡು ಗ್ಯಾಸ್ ಫಾಸ್ಟ್ ತೀವೊಚ್ಚಿ ನೀರು ಪೂರ ಆಜಿದು ಪೋಪುಡು ಮೆಲ್ಲದಿದ್ದು ಬೇಯ್ಪಗ ನನ್ನ ಮಸಾಲೆಗೆ ಏನು ಮುಲ್ಪ 1 ಚಮಚದಾತು ಕೊತ್ತಂಬರಿ ಅಂಚನೆ ಅರ್ಧ ಚಮಚದಾತು ಜೀರಿಗೆ ಬೊಕೊಂಜಿ 7-8 ಸಾಸಿಮಿ ಅಂಚನೆ ಒಂಜಿ 3-4 ಮೆತ್ತೆ ಪಾಡೊಂದುಲ್ಲೆ ಇದನ್ನೊಂದು ಚೂರು ಫ್ರೈ ಮಲ್ತೊಂಗ ಏನು ಸುರುಟೆ ಮಸಾಲೆ ಪೂರ ಪೊತ್ತುದಿದ್ದಿತ್ತೆ ಅಂಚ ಅದನ್ನ ಖಾಲಿ ಅಂತ ಬೆಚ್ಚ ಮಲ್ಪರೆ ಪಾಡೊಂದುಲ್ಲೆ ಮುಂಚಿಲ ಅಂಚನೆ ಪೊದ್ದಿನ ಮುಂಚಿ ಏನು ಮುಲ್ಪ ಒಂಜಿ 4 ಪಾಡೊಂದುಲ್ಲೆ ನಿಕ್ಲು ಫ್ರೆಶ್ ಪೊತ್ಪೋರ್ ಪಂದಾಂಡ ಸುರುಟು ಮುಂಚಿನ ಪೊತ್ತುದು ಬೊಕ್ಕ ಸಾಮಾನು ಪೊತ್ಪಲೆ ಯಾವಿತ್ತೆ ನಾನು ಏನು ಮುಲ್ಪ ತಾರೆಯ ಅಂಚನೆ ಪೊತ್ತೊಂದುಲ್ಲೆ ತಾರೆ ಪೊತ್ಪರೆ ಏನು ಮುಲ್ಪ 1 ಚಮಚದಾತು ತಾರೆದೆಣ್ಣೆ ಪಾಡೊಂದುಲ್ಲೆ ನಿಕ್ಕಿತ್ತೆ 1 ಕಪ್ಪುದಾತು ತಾರೆ ಪಾಡೊಂದುಲ್ಲೆ ಪೆರಿದಿನ ತಾರೆ ಅಂಚನೆ ಒಂಜಿ ಚೂರು ಬೇಸೊಪ್ಪು ಅಂಚನೆ ಒಂಜಿ 1/4 ಚಮಚದಾತು ಮಂಜಲ್ದ ಪುಡಿ ಒಂತ ಲೈಟ್ ಬ್ರೌನ್ ಆಪನ ಮುಟ್ಟ ಫ್ರೈ ಮಲ್ತೊಂಗ ಈ ತಾಂಡೆ ಯಾವು ಏನು ಗ್ಯಾಸ್ ಆಫ್ ಮಲ್ತೊಂದುಲ್ಲೆ ನಾನು ಈ ಸಾಮಾನು ಪೂರ ಕಡೆಯರೆಗೆ ಮಿಕ್ಸಿ ಪಾಡೊಂದುಲ್ಲೆ ನಿಕ್ಕಿತ್ತೆ ಒಂಜಿ ಇಲ್ಲೆ ಬೆಳ್ಳುಳ್ಳಿ ಅಂಚನೆ ಕಟ್ ಮಲ್ದಿನ ಒಂಚೂರು ನೀರುಳ್ಳಿ ಅಂಚನೆ ಒಂಜಿ ಬಿತ್ತದಾತು ಪುಳಿ ಪಾಡೊಂದುಲ್ಲೆ ನನಗೆ ಒಂದಂತ ನೀರು ಪಾಡ್ದು ಸಣ್ಣ ಕಡೆಯೋಡು ಇದನ್ನು ಕಡೆದ ಕನತೆ ಎನ್ನ ಮಿಕ್ಸಿಡ್ ಆತೊಂಜಿ ಸಣ್ಣ ಪೂಜೆ ಒಂತ ತರಿ ಉಂಡು ನಿಕುಲು ಸಣ್ಣ ಕಡೆ ಎಣ್ಣಂಡು ನನ್ನ ನೆಕ್ಕ ಪೊದ್ದಿನ ತಾರೆನ್ ಪಾಡ್ದು ಕಸ್ ಕಡೆಯೋಡು ಮಿಕ್ಸಿನ ಒಂಜಿ 2 ಸುತ್ತು ತಿರ್ಗಾಂಡೆ ಉಂಡು ತುಳಿಂಚ ಕಡೆದ ಕನತೆ ಇತ ಒಂಜಿ 10 ನಿಮಿಷ ಅಂಡ್ ಲತ್ತಂಡೆಲ್ಲ ಬೇಯ್ದುಂಡು ಅಂಚನೆ ನೀರ್ಲ ಪೂರ ಆಜಿದುಂಡು ಒಂತ ನೀರು ಜಾಸ್ತಿ ಇತ್ತನ್ ಪಂದಾಂಡ ಗ್ಯಾಸ್ನ ಫಾಸ್ಟ್ ದಿದ್ದು ನೀರನ್ನು ಸುರುಕು ಆಜವುಲ್ಲೆ ಇತ ನಿಕ್ಕೇನು ಕಡೆದಿನ ಅರೆಪು ಪಾಡೊಂದುಲ್ಲೆ ಅರೆಪು ಪಾಡಿ ಬೊಕ್ಕೊಂಜಿ 2 ನಿಮಿಷ ಗ್ಯಾಸ್ ಹಿಡ್ದು ಉಂಡು ಜಾಸ್ತಿ ಬೊಡ್ಚಿ ದಯಪಡ ನಮ್ಮ ಸುರುಟ್ಟೆ ತಾರೆಲ್ಲ ಪೊತ್ತುದೆ ಪಾಡ್ದಿನಿ ಅಂಚದ ಒಂಜಿ 2 ನಿಮಿಷ ಒಂದಿನ ಇಂಚನೆ ಫ್ರೈ ಮಲ್ತೊನ್ಗ ಅಂಚನೆ ಉಪ್ಪು ಚಪ್ಪ ಎತ್ತಂಡ ತೂದು ಪಾಡೊಲ್ಲೆ ಇತ್ತೆ ನಮ್ಮ ಲತ್ತಂಡದ ಸುಕ್ಕ ರೆಡಿ ಅಂಡು ನೀನು ಬೆಚ್ಚ ಗಂಜಿಗೂ ಒಂಜಿ ಚೂರು ತುಪ್ಪ ಪಾಡ್ದು ಮನಸ್ ಮಲ್ತರ ಪಂದಾಣ 2 ಬಾಯಿ ಜಾಸ್ತಿಯೇ ಸೇರುಂಡು ಸರಿ ಅಂಚಾಡ ರೆಸಿಪೀಸ್ ರಾಂಡ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬೈ